పాలే పంచి నిలికి తెలిపులే బల తెలిపాలే బూర్దు బూర్దు తెలిపులే బల తెలిపాలే తెల్త పోరులే బల తెలిపాలే పంజార తెలిపులే బల తెలిపాలే Let me tell one story. What was it, man? ಎದುವೆ ನಾ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ ಆ ಅಜ್ಜಿಗು ಬೋರಿಂಗ್ ಬಾಯ್ ಫ್ರೆಂಡ್ ಇತ್ತರಿಯೇ ತಿಳಿಪೋಡು ಪಂದು ಬಾರಿ ಆ ಸೈಡ್ ಇತ್ತರಿಯೇ ಆತನ ಗಾಬಲ್ ತಿಳಿಪಾಲೆ ತುಯರಿಯೇ ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್ ಅಯ್ಯೋ ಬೂರ್ದು ತಿಳಿತದ ಕೂಲಿ ರಟ್ಟಂಡಿ ಬಲ ತಿಳಿಪಾಲೆ ಪಪಾ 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 ಬಲ ತಿಳಿಪಾಲೆ ಮರ್ಯಾದೆ ಓನ್ಲಿ ಬಲ ತಿಳಿಪಾಲೆ ವಾಟ್ ಅ ಕಾಮಿಡಿ ಕೇನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಪಲೆ ಕುಸಾಲ್ದ ಬಂತದ ಈ ಸಂಚಿಕೆ ನಿಕಲಿನ ಮಾತಿರಲ ಕೊಡರ ಮೊಕೆ ಓಡಾಡಿದುಕೊಂಡ್ರೆ ಬಂದು ಒಂಜಿ ಲೇಸರಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೇನ್ ಪ್ರಾಪರ್ಟೀಸ್ ಕೊರಿಯರಂದ ಒತ್ತೂರು ಸಹಕಾರ ಕೊರೊಂದಲೆ ಯುನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಮಲ್ಟಿ ಸ್ಪೆಷಾಲಿಟಿ ಆಸ್ಪತ್ರೆ ಅಂಚನೆ ಸ್ಪಾಸ್ ಲಕ್ಸುರಿ ಬೆಲ್ಲ ಕುಡ್ಲದ ನಡುಟು ಪಂಚಿತನ ಶಕ್ತಿ ನಗರದ ಸ್ಪಾಸ್ ಲಕ್ಸುರಿ ಬೆಲ್ಲ ಅಂಚನೆ ಒತ್ತು ಸಹಕಾರ ಮಲ್ತೊಂದಲೆ ಶಶಿ ಸೋಪ್ ಅಂಜನೆ BA ಪ್ಲೈವುಡ್ ತುಂಬೆ ಬಂದ್ರೆ ಇನಿತ್ತ ಈ ಒಂಜಿ ಸಂಚಿಕೆ ನಿಕಲ ದುಂಬದಿ ಕಡೆ ತೆಲುಪಾರೆ ಬರೊಂದುಲೇರು ಫ್ರೆಂಡ್ಸ್ ಮಂಗಳೂರು ಒಂಜಿ ಪೊದು ಮಲ್ಪನ ಪೊರ್ತುಡು ಆಣಗಾಡು ಪೊಣ್ಣಗಾಡು ಪೊದು ಮಲ್ಪನಾಗ ರಡ್ಡು ಕುಟುಂಬದ ಹಿರಿಯರ ನಕಲು ತೂದು ಪಾತಿರ ಕಥ ಮಲ್ಪೇರು ಪೊದು ಚಾಟೆ ಮಲ್ಪೇರು ಆಣನ ಕಸಬುದಾದ ಆಯನ ನಡಕೆ ಎಂಚಿನ ಪಂದು ಎಂಚ ಪಿನ್ನೋನೂರು ಅಂಚನೆ ಪೊಣ್ಣನ ಕಡಿಟ್ಲ ಪೊಣ್ಣು ವಾರೀತಿದ ಗುಣ ತಿನ್ನಲ ಅಂಚನೆ ಪೊಣ್ಣು ತನ್ನ ಇಲ್ಲನು ಸುಧಾರ್ಪೋಲ ಪನ್ಪಿಚ್ಚಿತ್ತಿನ ಒಂಜಾತ ಪ್ರಶ್ನೆಲೆಗೆ ಉತ್ತರನು ಸುರುಟಿ ಹಾಕಲು ನಾಡನ್ವರೆ ಇಂಚಿತ್ತಿನ ಪಿನ್ನೊನ್ನ ಪೊರ್ತುಡು ಎಂಚಿನ ಮತ್ತು ಕುಶಲ್ ಬರ್ಪುಡು ಪನ್ಪಿನ ಪೂರ್ಲ ಗಂಟೆ ನಿಕಲಿಗೆ ಮೊಡೆತು ಕೊರಲರು ಫ್ರೆಂಡ್ಸ್ ಮಂಗಳೂರು ಎದುಕೊನಗ ಮಲ್ಲ ತಾಟಿದ ಹೋಗ್ತದೆ ಭಾರಿ ಆಸೆ ಎತ್ತನ ಜೀವನೋಡು ಒಂಜಿ ಚೈನೀಸ್ ಪೀಸನ್ ಸಟ್ಟು ಮನ್ಪೋಡು ಇನ್ನಿ ಅಂಚಿನ ಕಾಲ ಕೂರ್ತು ಬರಿತೀನಿ ಇನ್ನಿ ಬಿಟ್ರೆಜ್ಜಿ ರೇಟ್ ಮನ್ಪುಗ ತೂಕ 25 ಪೈಸೆ ಉಂಡಾ 30 ಪೈಸೆ ಅಕ್ಕೇರಿಗೆ ಆಂಡ್ 32 ಪೈಸೆ ಉಂಡಾ ಬುಡು ರೂಪಾಯಿ ಪೋಯ್ 200 ರೂಪಾಯಿ ಉಂಡಾ 300 ರೂಪಾಯಿ ಆಂಡ್ ಲಾಸ್ಟ್ 375 దాని ಎಂಚೆ ಐನೂದಂಡ ಇನ್ನು ದಾದಂಡಲ ಮಲ್ಲ ಬಲ ಬೈ ಬಲ ಪಾಪಾ ಯಾನಿ ವಿಶ್ವನಾಥಿ ಸನ್ನಿ ಮಿರ್ದಿನ ಇಯಂಬೆ ನನ ಓ ಎಂಚಿನ ಏಸವೆ ನಿನ್ನೊಂಜಿ ಇದಕ್ಕೆ ಏಸ ಮಾಡ್ರ ಬಂದಿರಿ ಪಾಪಾ ನಿನಗೆ ಗೊತ್ತಾಂಡಾವೆ ಇರ್ನ ದಗಲ್ಬಾಜಿ ಇರ್ ಇಂಚ ಮಂದಿದೆ ಎನ್ನಮ್ಮ ಈ ಏಕನಾಥ ಮುರ್ದು ಬರಿತಿಲ್ಲದ ಕಾಸಿನಾರ್ ನೋಟಿ ಬಲ್ತೀನಿ ಉಡದಾದೆ ಇರದೆ ಮಾತೆಯನ್ನ ಅಜ್ಜೇಡ ಪನ್ಪೆ ನಮ್ಮ ಎರಡಾಂಡಲ ಪನಾಂಡ ಎನ್ನ ಅಮ್ಮೆರಡಂಜಿ ಪನಚ್ಚು ಮಾರ ಪನ್ಪೆ ಪನಚ್ಚಿ ಎನ್ನಮ್ಮೆ ರೀಸ ಇರ್ನಮ್ಮೆಡ ಪನ್ಪೆ ಕಾಸುಂಡ ಕಾಸು ಎತ್ತು ಐನೂದು ನಮ್ಮ ಐನೂದು ಜಾಸ್ತಿ ಆಯ್ತಾ ಐನೂದ ಯಾಕಡೆ ರೇಟ್ ಮಂತಿಜರ ಐನೂದು ಬರ್ಲಿ ಇಂದ ಪನಚ್ಚು ಪಡಂಚಿ ಓ ಇಂಚು ಬಲೆ ಚಲೆ ಉಡದಾದೆ ಇರ್ನ 25 ಪೈಸೆ ಉಂಡ 30 ಪೈಸೆ ಉಂಡ ದಾದೆ ಈರ IPL ಬೆಟ್ಟಿಂಗ್ ಮಾಡ್ಬಿಡ ಬೆಂಚಲೆ ಈರು IPL ಪಂಡೆಂಗ್ರ ಅಪ್ಪ ನೆನ್ಪಾಡು ಮುರಂದ ಮ್ಯಾಚ್ ಕ್ರಿಸ್ ಗೇಲ್ ಇಜ್ಜಾಂಡು ದೂರ ಪೋದುಪ್ಪಿ ಹೆಚ್ಚಿನ ಸಕಲ ಊರ್ದ ಚರ್ಚಿದ ಶಾಂತ ಮಾರಿ ಪೋಡು ಐಕ್ಬೋತೇನಾ ಅಂದು ಇರೆಗೆಂಚ ಗೊತ್ತಿ ಇರೆಗೆಂಚ ಗೊತ್ತು ಮೂಲಾಪುನ್ಗೆ ಅವಲ್ಲ ಆಪುನ್ ಒಂದು ಅಂದಾಜಿನ ಪಂಡಿನಿ
ಈ ರೆಕಾರ್ಡ್ ಅಂದಾಜು ಮನ್ಪನ ಗೊತ್ತಾತು ನಾವೇ ಹೆಂಗ್ ಅಂದಾಜು ಮಂತೊಂದಿಲ್ಲ ಇಂದಾನೆ ಏನ ಪುಣ್ಯಾಸದಾಯ ಪಾಡ್ಪದಿನಿ ಓ ರಾಮ ಅಂದ ದಾಯ ಪೊನ್ನೇಸ ಪಾಡತೀನಿ ಇನ್ನಂದ ನಿನ್ನ ಮಾಮಿಜ್ಜಲಂಬೆ ಮಾಮಿಜ್ಜಲ ಬ್ಯಾಂಗ್ಳೂರು ಅಂದು. ಅಲ್ಲ ಮಗೆ ಪ್ರೇಮನಾಥ್ ಎಜ್ಜನ ಬ್ಯಾಂಗ್ಳೂರು ಪ್ರೇಮನಾಥಿ ಆಯ್ ಬಜಿ ಕಲ್ಪುನೆಡ್ ದಡ್ಡೆ ಮಾರ ಬಜಿ ಬುಡ್ಸು ಇಡೀ ಲೋಕದ ದುರಭ್ಯಾಸ ಆಡೊಂಡು ಮಾರ ಅಂಚ? ಐಕ್ ఆయన ಅಪ್ಪ ಪಂತನ್ಗೆ ಈ ಸಲ 10ನೇ ಕ್ಲಾಸ್ ಪಾಸ್ ಆಂಡ ನಿಕ್ ನಿನ್ನ ಫಲಿಜ್ಜಲ ನಾಗವೇಣಿ ಬೆಂಗ್ಳೂರು. ಅಲ್ಲೇನು ಮದ್ಮೆ ಮಂತ್ ಕೊರ್ಪೆ ಬಂದು ಹಿಂಬೆ ಪಂದಾತನ ಅವೇನೇ ಪತೊಂದು ಕುಲ್ದೆ ಮಾರ ಅಂಚಾಯ್ ನೀ ಬರಿಯರ ನಮರ ನಾಗವೇಣಿ ಗಾಯನ್ ಮದ್ಮೆರ ಇಷ್ಟೆಜ್ಜಿ ನಮ್ಮ ಅಂಚಿನ ದುರ್ಬುದ್ಧಿತ್ತಿನ ಆನನ್ ನಮ್ಮ ಪೊನ್ನನ್ ಕೊಡ್ದು ನಮ್ಮ ಪೊನ್ನ ನಮನೆ ಗುಂಡಿಡ್ಬಾರ್ನೆ ಸರಿ, ಐಕ್ ಈ ಎಂಚಾಂಡಲ ಮಂತ್ ಮ್ಯಾನೇಜ್ ಮಾಡ್ಕೊಡು ಈರ್ ಮಂಡೆ ಬೆಚ್ಚ ಅನ್ಪೋಚ್ ಅವ. ಯಾನ್ ಉಲ್ಲತೆ ಚಾನಲ್ ಮತ್ತು ಮ್ಯಾನೇಜ್ಮೆಂಟ್ ಕೊಡು ಅವ ಪಪ್ಪ. ಗೊತ್ತಾನೆ ದೇ ಯವ್ವ ಮ್ಯಾನೇಜ್ಮೆಂಟ್ ಪೋಡ ಅಂದು ಬೇಡ ಪಂತಿನ ಒಂಜಿ ಸೋಕುದ ಪೊಣ್ಣನ ಏಸ ಪಾಡೊಂದು ಬಲ ಅಂದು ಒಂದು ಅಲ್ಪ ಅಲ್ಪ ನ್ಯಾಲಿದು ನ್ಯಾಕಿ ಅದು ಹೋತು ನಮ್ಮ ಚೈನೀಸ್ ಏಸ ಪಾಡ್ರ ಅಂತ ನಮ್ಮ ದಾದಾಂಡಿ ಬಕ? ಚೈನೀಸ್ ಆವಾಡು ನೀಗ್ರೋಸ್ ಆವಾಡು ಹೇಗೆ? ಪೊಣ್ಣು ಪೊಣ್ಣು ಲೆಕ್ಕ ಚೈನೀಸ್ ತಕ್ಲ ಎಲ್ಲೆಲ್ಲಿ ಪೊಣ್ಣು ನೀಗ್ರೋಸ್ ತಕ್ಲ ಮಲ ಮಲ್ಲ ಏನಿನ ಕಣ್ಣು ಕಣ್ಣು ಕರೆಕ್ಟ್ ಕರೆಕ್ಟ್ ಪಾಪ. ಮ್ಯಾನೇಜ್ಮೆಂಟ್ ಪೋಡು ಸುಧಾರ್ ಪೋಡು ಯಾನು ಸುಧಾರ್ಪ ಈರ್ ಮಂಡೆ ಚಂದ ಬಿಡು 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 ನಮ್ಮೆ ಎರನಾಂಡಲ ಸುಧಾರ್ ಪೋಲಿ ಉಲ ಎನ್ನ ಅಮ್ಮನಿ ಅಂಚ ಸುಧಾರ್ ಪೋಲಿ ಆಂಡತ್ತ ಫೋಟೋ ದೇತದ ಫೇಸ್ಬುಕ್ ಅಪ್ಲೋಡು ನೀವು ದಾನೆ ಇದು ಆ ಗೋವಿಂದನ ಮಗಳತ ಎಂಚ ಗೋವಿಂದನ ಮಗಳತ ದಡ್ಡೆ ಆ? ಇನ್ನ ಅಮ್ಮೆ ಅಲ್ಲ ಒಂದು ಅತ್ತ ಹೋಗಿ ಹೋಗಿ ಇದು ಈ ಪೊಂಡ್ಲೆ ಪುರ್ಲೆ ತೋಪೆ ಎನ್ನ ಬ್ರೋಕರ ಅತ್ತಪ್ಪ ಬಕ? ಇದು ಯಾ ಈ ನೇವು ಓ, ಓ. ಅಲ್ಲ ಅಮ್ಮೆ ಮೊಲ್ಲ ಕಾರ್ದ ಡ್ರೈವರ್ ಆಯ ಕಾಲ್ ಸೆಂಟರ್ ದ ಪೊಣ್ಣುಲೇನು ಪೂರ ಲೆತ್ಕೊನಪಿನಿ ಲೆತ್ಕನಪಿನಿ ಅಂಚಿನ ಬೇಲೆ ಮನ್ಪುನು ಆವೆ, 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 ಆವೆ. ದೇ ಪಪ್ಪ ಇಂಚ ಮೇಲೆ ಇದಾಗಿ ದೇ ಅಜ್ಜ ಗೊತ್ತಾಯ್ತ ಏರಂದು ಏರಿ ಯಾನಕ್ಕೆ ವಿಶ್ವನಾಥ ಈ ವಿಶ್ವನಾಥೆ ಆ ಏಕನಾಥೆ ಅನ್ ಜಗನ್ನಾಥೆ ಅಲ್ಲ ಒಟ್ರಾಸಿ ಎಂಕಲ ಮಾತ ನಾತ ಫ್ಯಾಮಿಲಿ ಯಾನಿಂದ ಎಕಡೆ 50 ರೂಪಾಯಿ ಕೊಡ್ತು ಇಂಟರ್ನೆಟ್ ಪ್ಯಾಕ್ ಮಾಡ್ರವಂದ ಫೋನ್ ಪಾತನಬ ಆಡ ಅಂಗಡಿದಾಡ ಕೊಡ್ತೆ ಹೆಂಗಿನ? ಬ್ಲಾಕ್ಗೆ ಓ ಸಂಕನ ನೇವು ಸಂಕೋಡು ಬ್ಲಾಕ್ ಆರನ್ನ ಎಕ್ಸಿಡೆಂಟ್ ಆತಿನ ನೆಟ್ವರ್ಕ್ ಬ್ಲಾಕ್ ಪಾಪ ಕೇಂಡರೆ ಎಂಜಿನ ಇಂಟರ್ನೆಟ್ ಪ್ಯಾಕ್ಗೆ ಆಹಾ. ನೆತ್ತನೇ ಪ್ಯಾಕೇಜ್ ಮುಗಿ ಅಂತ ಪಾಪ ಓ. ಮೇರು ಫೇಸ್ಬುಕ್ ಫೋಟೋ ಮಾಡ್ತಿದ್ದಿ ಏರ್ನ? ಯಾರ ಫೋಟೋ ಮಾಡ್ದಿ ಏನ ಏನ ಜೇಮ್ಸ್ ಬಾಂಡ್ ನನ್ನ ತಿರ್ತಡು ಬರೀತೀನಿ ಬಾಂಡು ಜೇಮ್ಸ್ ಬಾಂಡ್ ಪನ್ನು ಪನ್ನು ಒಂದು ಜೇಮ್ಸ್ ಬಾಂಡ್ ಬಕ ನಾನೇ ಒಂದೇ ದಿನ ಪೋಂಡ ಒಂದು ಓಂಡು ಪಾಪ ದಾನೆ. ಎನ್ನ ಕೆಲವು ದೋಸ್ತಿನಕ್ಲು ಎಂಜಿನ? ಅಕ್ಲು ಫೇಸ್ಬುಕ್ ಫೋಟೋ ಬಾಡು ಏರ್ನ ಸ್ಟೇಟ್ ಬ್ಯಾಂಕ್ ಅಡ್ ಉಂತದಿನ ಕಾರ್ಗೂ ಪೋಸ್ ಕೊರ್ದು ಎನ್ನನೇ ಕಾರ್ ಬಂದು ಫೇಸ್ಬುಕ್ ಫೋಟೋ ಬಾಡು ಸಾನ್ನೆ ಮಿರ್ದಿನ ಅವ್ಬಿಡು ಈತ ಮಲ್ಲ ಟಾಂಕಿದ ಬೈಕ್ ಕುಲ್ದಿ ಎನ್ನನೇ ಬೈಕ್ ಬಂದು ಫೋಟೋ ತೆಗೆದು ಫೇಸ್ಬುಕ್ ಫೋಟೋ ಬಾಡು ಅಂದ. ಅವೇನ್ ತೂದು ಮಾತಾ ಪೊಣ್ಣು ಲೈಕ್ ಕೊರ್ಪಿ ಅಂದ ಅಕೇರಿ ಗೊತ್ತು ಬೊಕಾಯ್ ಸರ್ವಿಸ್ ಬಸತೇ ನೀಲೊಂದು ಪೊನ್ನುಲ ಒಂಜಿ ಪಾತೆರ ಪನ್ಪೆ ಫೇಸ್ಬುಕ್ ಪೇಸು ತೂದು ಲವ್ ಮನ್ಪೊಚ್ಚಿ ಫೇಸ್ಬುಕ್ ಪೇಸು ತೂದು ಲವ್ ಮನ್ಪೊಚ್ಚಿ ಎಡ್ಡ ಹೃದಯ ತೂದು ಲವ್ ಮನ್ಪುಲೆ ಅಂಚಿನ ಹೃದಯ ಎಂಡೊಂದು ಬಲೆ ತತ್ತದ್ಲ ಉನ್ನೇನ್ ಲವ್ ಮಾಡ್ಕೊಡ್ತಿ ಏ. ಈ ಏಸನೇ ಬಿಡ್ತು ನಬ ರುಕ್ಮಿಣಿತ ಆನ್ಲೈನ್ ಡಿಜಿಟಲ್ ಮೇ ಎಂಚ ರುಕ್ಮಿಣಿತ ಆನ್ಲೈನ್ ಡಿಜಿಟಲ್ ಏತು ದಿನ ಅಂಡು 4 ದಿನ ಅಂಡು ಅಲ್ಲ ಮರಣ ಅದು 4 ದಿನ ಅಂಡು ಸಾಂಡೆ ಮಿರ್ದಿನ ಪೂರ ಪ್ರಾಯದಕ್ಕೆ ರಿಕ್ವೆಸ್ಟ್ ಕೊರ್ಪಿನ ಮಾರ ಆಲ್ ವರ್ತೆ ಎತ್ತಿರಿ ಮಾರ ಮಲ್ಲತ್ ಪಾಡು అవును ಇಮೆಂತ ಇಂತ ಏಸಾಡ್ ಮಾಡಿನಿ ವಾ? ಇಮೆಂತ ಇಂತ ಏಸಾಡ್ ನೇ ಮಾಡಿನಿ ಕೋಡೆ ರಾತ್ರಿ ಜೊಪ್ಪುನ ಪಂಡಿನತ ಎನ್ನ ಪಲಿನ ಮಗೆ ಮುಲ್ಪ ಬತ್ತದ ಮದ್ಮೆ ಅಂಚ ಇಂಚ ಆ, ಆ, ಅವೆ, ಅವೆ, ಐಕ್ ಅವೆ. ಅದ ಅಲ್ಲಿ ಅಲ್ಲ ಬತ್ತೆ ನಂದು ದಾನೆ ನಿನ್ನ ಅಮ್ಮೇರಿ ನದಿ ಉದಾಹರಣೆ ಮಾಮು ಮೇ ನಿನ್ನ ಮಾಮು ಪುದರ್ ಏಕನಾಥೆ ಒಂದು ಆಲು ವಿಶ್ವನಾಥ ವಿಶಾಲಾಕ್ಷಿ ವಿಶಾಲಾಕ್ಷಿ ವಿಶಾಲಾಕ್ಷಿ? ಅಂದಂದು ಅವು ಅವೆಂಜ ಪುಚ್ಚದಗಿನ್ನ ಲೇ ಓ ಅವು ನಿನ್ನ ಅಜ್ಜರು ಜಗನ್ನಾಥೆ ಪೂರ ನಾತನಕುಲೆ ನಿನ್ನ ಪುದರ್ ದಾದ ಪ್ರೇಮನಾತಿ ಈ ಆಯ್ತು ಮಲ್ಲ ನಾತಿ ಸಾನಿ ಹಿಡ್ದಿನೇ ನೇ ದಾನೆ
ಎನ್ನಪ್ಪೆ ಹಾ. ಪೊಂಡ ಇರ್ನ ಪಲಿ ನಾನು ಆನಿ ಪಂತಿನ ಪಾತೆರ ಯಾನಿ SLC ಪಾಸೋಣ ಇರ್ನ ಮಗಳನ್ನ ಎಂಕು ಮದುವೆ ಮಂತ್ ಕೊರ್ಪಂದು ಅಂದನು ಅಂತೆ ಎನ್ನ ಅಪ್ಪೆ ಪಂತಿನ ಪರಕ್ಕೆ ಅಪ್ಪೆ ಪನ್ನದಿನ ಪರಕೆ ಎಂದು ಪೊರ್ಲುಡ ಪುರ್ಲುಡೆ ಸಂದಾಯ ದಾ ನೋಡಿದ್ದೆ ಅಪ್ಪೆ ಪಂತಿನ ಪರಕೆಗೆ ಬೋಡದು 10ನೇ ಕ್ಲಾಸ್ ಆಜಿ ವರ್ಷ ಕುಲ್ದು ಪಾಸ್ ಮಲ್ತೆ ಹೌದೇ ಆಜಿ ವರ್ಷ ಯಾ ನಿಕಲ ಕತ್ ಬ್ರಿಲಿಯಂಟ್ ಹೊರಾನೆ ಕುಲ್ದು ಪಾಸ್ ಮಲ್ಪನ ಜತ್ದೆ ಎತ್ತು ಅಂತ ಸುರುಕು ಕಷ್ಟದೇನ್ ಮಾತ ಹಾ ಕೊಡು ಬಾರಿಕ ವಾಡಿಯ ಅಂಚ ಬೊಕ್ಕ ಕಡಿಯಕು ಬರೀನಿ ಕನ್ನಡ ಕನ್ನಡ ಮರಾನಿಕ ಆಜು ವರ್ಷ ಪೋಣವನಿಕೆ ಏಯ್ ಕನ್ನಡ ನಾಚ ಸರ್ ಅನ್ಪತಿ ಕನ್ನಡ ಭಾಷೆ ನಿಂಗೆ ಸುರುಕೆ ಧೈರ್ಯ ತಿನ್ನು ಅಂತ ಕನ್ನಡ ನಕೇರಿಗೆ ದಿಯ ಕನ್ನಡ ಪಂಡದ ಆದಿ ಕನ್ನಡವೇ ಸತ್ಯ ಕನ್ನಡವೇ ನಿತ್ಯ ಸಿರಿ ಕನ್ನಡಂ ಗೆಲ್ಗೆ ಅಯ್ಯೋ ಇದ ಬೊಬ್ಬೆ ಪಾಡುವ ಗಲ್ ಗಲ್ಗೆ ಸಾರಿ ಮೆಲ್ಲ ಬಾತೇರ್ ಮಾರ ಅರ್ಥ ಹಾಕೊಂಡು ಓ ಇದೇ ಬತ್ತದ ಆತನತ್ತ ಒಂಜಿ ಹಿರಿಯ ಕುಲುಲ್ಲೇರು ಒಂಜಿ ಮರ್ಯಾದೆ ಕೊರ್ರ ಗೊತ್ತುಜ ಕೋಂಬೆ ಕಾರ್ ಬತ್ತೇರ್ ಮಧ್ಯ ಒಂಜಿ ಬತ್ತೇರ್ ಕಾರ್ ಬತ್ತ ಪಾರತ್ತು ಅವೊಂಜಿ ಪಾತ್ರ ಯಾಮರೆ ದೋರ್ಪ ಆಡ್ ಬತ್ತು ಇದನ್ನ ನೋಲಕ್ಕೆ ಒಂಜಿ ಹಾ ಬತ್ತು ಕಾರ್ ಬತ್ತ ಪೊಂಬೆ ಕಾರ್ ಬತ್ತು ಇಂತ ಬಲ್ಲ ಡ್ಯಾಡಿ ಇಲ್ಲ ಉಲೈ ಸರ್ಬತ್ ಆಂಡ ಆಂಡ ಗದಿ ಉಲೈ ಸರ್ಬತ್ ಪೋಡು ಸರ್ಬತ್ ಕನಪ ನಾಲ್ದಿ ಇಜ್ಜ ಪೋ ಸರ್ಬತ್ ಕನಪ ಪೋಪೆ ಪೋ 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 ಎಂಚಿ ಏ ಸಮ ಅನೆ ಮಾಮು ದಾನೆ ಓ ಮಾಮು ದಾನೆ ಅಜ್ಜಾರ್ ನಮ್ಮ ಮುಕ್ಕುಗ್ಲ ನಾಲಿಗ್ಲ ದಾದೆ ತಿನಿ ಅವೆನ್ ದಾಕೇನೋ ಮಾರ ಆ ಜನಕ್ಕೆ ಒಂಜೇ ದಮ್ಮ ಮುಡಿ ಹಾಕುನ ಮರ್ಲು ಮಾರ ಜವಾನಾಟಿಗೆ ಪಿಲ್ತೇಸ ಬಾರ್ದು ಮುಡಿ ಹಾಕೊಂದಿತ್ತು ಈ ಸಲ ಎರಾ ಪಂಡೇರು ಬಂದು ಪೋದು ಮುಡಿ ಹಾಕ್ಯಾರ ರೆಡಿ ಆತೀನಿ ಈ ಸಲ ಮುಡಿ ಹಾಕ್ಯಾರ ಈ ಜನ ಮುಡಿನ ದೇರ್ತಿದ್ದೀನಿ ತಟ್ಟು ಮುಡಿ ಬತ್ತು ಮೂಸುಂಟುಡು ಈ ಜನ ಮೂಕುಲ ನಾಲಿಲ್ಲ ಡ್ಯಾಮೇಜ್ ಮಂಡೆ ಅಂದೇ ಮಾಮನ ದಾನೆ ಅಜ್ಜಾರ್ ತುಂಬು ನೀರು ದಂಡ ತೋಜಂದಿತ್ತರತೆ ಅಂದು ಹೌದಾಂಡು ಓ ದೇವ ಆರು ಗುವೆಲ್ ತೋಟನ ವಾಸ್ತು ತೂತೀನಿ ಓರಾನೆ ಅವೇ ಆಕೇರಿ ಆಗ್ಬೋದು ಈ ಜನ ಎರಾಲ್ ಎತ್ತೇರು ಬಂದು ಏನಲ್ಲ ಎತ್ಕೊಂತೀನಿ ಅಂಚ ಬಂದ ನಾಡೊಂದು ಪೋದು ಮೂಲೆ ನೀರುಂಡು ಪಿಕ್ಕಸ್ ಪಾಡ್ಲೆ ಬಾಣವ್ರು ರಟ್ಟುಂಡು ಬಂದ ನೀರು ಯಾನ್ ಕೈಟಿತ್ತಿನ ಪಿಕ್ಕಸ್ ಒಂಜೇ ಬೆಟ್ಟು ಹಾಕಿನಿ ಬಸಕ್ಕ ನೀರು ರಟ್ಟುಂಡು ತೂಪ ಕರೆಕ್ಟ್ ವಿಜಯಣ್ಣನ ತೋಟ ಪೋತಿನ ಪೈಪುದ 4 ಇಂಚದ ಪೈಪು ಹೊಟ್ಟೆ ಸಣ್ಣ ಮಿಡಿ ಒಂಜಿ ನೆಟ್ಟೇರಿ ಆನದ ಏ ಓಳದೈ ಬಲ್ದೆ ಮಾಮ ದಾನೆ ಓ ಮಾಮು ದಾನೆ ಎಂಜಲ್ಲರಿಯೇ ಸೌಖ್ಯ ಅಲ್ದೆ ಕೊಡ್ತೆ ಸರ್ಬತ್ ಎಂಕೆ ಕುಳ್ಳಿ ಮತ್ತೆ ಕೊಡ್ತೆ ಸರ್ಬತ್ ದಮ ಪರ್ಮ ಏ ಪೊಣ್ಣ ಇಂದಿ ಪರ್ಲಿ ಸರ್ಬತ್ ಸರ್ಬತ್ ಈಸುರು ಪರ್ ಈಸುರು ಪರಿಯ ಕುರ್ಚಿ ಪರ ಪರಡ ಓಕೆ ಪರ್ಲಿ ಇದ್ದಾರೆ. ಆನ ಕರೆಕ್ಟ್ ಒಟ್ಟಿಗೆ ಸೇರ್ದು ಪರೋಡು ಸರಿ ಅರ್ಧ ಸಮಪಾಲು ಅವು ಅಲ್ಲೇ ಪರ ಅಂಚ ಆಲ್ಲ ಯಾಲ ಸೇರ್ದು ಪರೋಡು ಪೂರ ಬರ್ತಿನದೆ ಮಾರಿ ಚೂರು ಬರ್ದು ಚೂರು ಎಂಕದಿಲ್ಲ ಅಂದ್ ಬನ್ನಿ ಎಂಕೊಂಡುದೆ ಈರ್ ಪೂರ ಪರ್ಯರ್ ಒಂದೇ ಚೂರು ದಿವರ ಎಂಕೊಂಡು ಅವನೇ ಪಪ್ಪ ಉಂತಿಯಾರೆ ಎಂಜಿನ ದೇ ಟೈಗರ್ ಆನ್ಲೈನ್ ಉಂಡು ಓ ದೇವ ದದೆ ಓ ಅವು ಟೈಗರ್ ಆನ್ಲೈನ್ ದತ್ತದಿ ವೆಜ್ಜಿದ ಸಿಂಬಲ್ ದೇವು ಸಿಂಬಲ್ ಟೈಗರ್ ವೆಜ್ಜ ನಡೆ ಬಾಲ ಟೈಗರ್ ಏಪ ವೆಜ್ ಜಾತಿ ನಾವು ಟೈಗರ್ ದ ತಿರ್ಗುನ ಏರಿಯಾ ನಾಗಮಂಡಲ ಗಂಚ ವೆಜ್ಜ ನ ಬಾಲ ಎಂಗೊಂದ ಬಾಜಲಿ ಭಯಂಗಲಿ ಹಾ ವಿಶಾಲು ಹೌದೇ ತಪ್ಪು ಪುದೀನ ಪುದೀನ ಉದಿನ ఏంచి వచ్చింది ఏంచి అగ్గరే బుర్తేస్ అరంటు అలాలు ಅತ್ತಮ ಓ? ನಿಂಕುಲ ಸಯ್ಯರಂದೇ ಕಾಪು ನಾನು ನಿಂಕುಲತ ದಾಗ್ ಅತ್ತಮ ನಮ್ಮ ಅವಿ ನಮ್ಮ ತಪ್ಪು ಓ ಅವ ತಪ್ಪು ದಾತಮ పుదీనా ಆ పుదీనా దానే ನಮ್ಮ ಯಾನ್ ಮಿನಿ ಸೈತ್ತಂದ ಕಡೇರ್ಕೆ ಎಂಕ್ ತುಳಸಿ ನೀರ್ ಬುಡಚ್ಚಿ ಮೇ ఓకే ಪುದೀನೋಡೆ ಬುಡ್ಲೆ ಮೇ ಹೌದೇ ಅವ ಬಾರಿ ಟೇಸ್ಟ್ ಉಂಡ
ಪುನಕು ಟೇಸ್ಟ್ ಅನ್ನದಾನೆ ಟೇಸ್ಟ್ ಇಜ್ಜಿಂದದಾನೆ ಈ ಪ್ರೀತಿಯಾಕೆ ಭೂಮಿ ಮ್ಯಾಲೆ ರಿಂಗ್ ಟೋತ್ಲಿ ಏಪ ಆ ಮುಸುಂಟುಗ ಅವು ರಿಂಗ್ ಟೋನ ಏಯ್! ಓ ಈ ಮುಸುಂಟುಗೂ ಜೇಮ್ಸ್ ಬಾಂಡ್ ಇಲ್ಲ ಅಂತ ಕಲೇಶ ಹೇಗಿದ್ದೇನಾ ರಿಸಲ್ಟ್ ನೋಡಿದ್ದೆ ನಂದು ಹ? ಎಂತಾಯ್ತು ಹೌದಾ ದಾದಾಡಿ ಮಾಮು ಓ. ಪ್ರೇಮನಾಥೆ ಪಾಸ್ ಆತೆ प्रेम नाते पास आते प्रेम नाते पास आते मल्ला क्लास పొర్లు కల్తే ఏకనాతే బంజారా తిల్తే ఐత కుసిన పట్టోడిತ್ತೆ ಸೇರ್ತಿ ಮಾತಾ ನಲಿಪೂಗ ಇತ್ತೆ ಸೇರ್ತಿ ಮಾತಾ ನಲಿಪೂಗ ಇತ್ತೆ ಸೇರ್ತಿ ಮಾತಾ ನಲಿಪೂಗ ಇತ್ತೆ ಬರವು ಸರವುಡು ಮಿತ್ ಬತ್ತೆ ಬರವು ಸರವುಡು ಮಿತ್ ಬತ್ತೆ ಕಾಲೇಜಿಗೆ ಪುದರ್ ಕನತೆ ಒಂಜಿ ಕಲ್ಲಡ ರಡ್ಡೇನ ತಲ್ತೆ ಆಯ್ನಾರೆ ಕಡನ ಆಯ್ನೆ ಕೊಲ್ತೆ ಎಲ್ಲದೇನ ಏರು ತೋತೆ ಎನಿತ ಖುಷಿಯೇ ಎನಿಕೊಂಡು ಆತೆ ಎನಿತ ಖುಷಿಯೇ ಎನಿಕೊಂಡು ಆತೆ ಗೆಂದಿಯಪ್ಪ ಗೆಂದಿಯೇ ಕೊಟ್ಟೈ ಓ ದೇವ ಇಂದ ಆಂಡತ್ತ ಎಂಚಲ 10ನೇ ವರ್ಷದ ಆಜಿ ಸಾಲ ಕುಲ್ದು ಪಾಸ್ ಆಯ ನಾನ ಈ ಮದ್ಮೆ ಆಪಿನ ಪೊಣ್ಣು ಮೋಲು ಮೊಲ್ಡ ದಾದ ಪೂರ ಪಾತೆರಂಡ ಇತ್ತನೆ ಪಾತೆರಂಡ ಅವ ಪಾತೆರ ಬಳ ಅಜ್ಜನ ಮುಂದುವರ್ತ ಓ ಅಜ್ಜನ ಮುಂಡು ಆ ಮುಂದೆ ಕೊರ್ಪೋ ಓ ದೇವ ಎಲ್ಲಕ್ಲೆ ಓ ನೇರ್ನ ಮುಂಡು ಓ ಇನ್ನ ಮುಂಡು ಬೊಚ್ಚಣ್ಣ ಉಂಡು ತಿರ್ತುದಲೆ ಉಂಡು ಇಜ್ಜ ಆಪುಜಿ ತೀಯರ ಆಪುಜಿ ನೋಡೆ ಪಟ್ಟಿ ಮುರ್ದಲು ಇತ್ತೆ ಅದ್ದಿ ಬಿಡ್ತಾ ತಪ್ಪಾಚು ಮಾರಾವೆ ಇದು ತುಕ ಮುಂದೆ ಕಟ್ಟಕ ಆಂಡ ಪೂರ ತೂಂಡ ದಾಲ ಹೆಜ್ಜೆ ಉಂಟು ವ್ಯಾಲಿಡಿಟಿ ಮುಗಿದಿನತ ಮಲ್ಲೆತ್ತು ಇಂದ ಪಾತೆರಂಡತ ಏಯ್ ಕಲ್ಕೋ ಮಾರೆ ಪಾತೇರ್ ಬತ್ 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 ಇರು ಮಾಮನ ಇರುಳೆ ಬೋಲೆ ಪಪ್ಪಾ ದಾನೆ ಇರುತ್ತಲೇ ಓ ಇರುತ್ತಲೇ ಅಲ್ಲ ಯಾನ್ ಉಂಟೊಡ್ಗತ್ತ ಲೇ ಫಸ್ಟ್ ನೈಟ್ ಇಲ್ಲ ಒಂದು ವಾರ ಬೋಲೆ ಆಂಡ ಪುಯ್ ಬೌಲೈ ಪುಯ್ ಬಿಳೆ ಯಾನಂತಡ ಬತ್ತೆ ಬೋಲೆ ಕೈತಲ್ ಇಸಲು ಕುರ್ಚಿ ಎಂಗ್ ಪೂಡಿ ಅಪ್ಪಡಿ ಕೈತಲ್ ಅಯ್ಯೋ ದೇವಾ ಮುಸುಂಬಿ ಜ್ಯೂಸ್ ಆಪ್ನಾ ತಾಳ ಪಂಡನ ಜ್ಯೂಸ್ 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 ಹೇಯ್ ಪುಣ್ಣ ಪುಣ್ಣ ಯಾನ್ ಆನೆ ಡಿಸೈಡ್ ಮಲ್ದೆಯ ವಿಶಾಲು ಮದಿಮೆ ಅಂದ ನಿನ್ನನೆ ಆ ಬೇಡ್ದು ಮುಸಾರಿ ತೂತು ಹೊರಡಟ್ಟಿತ್ತು ತಾಳ ಪಂಡನ ಕಾಲಿಚ್ಚಿ ಅಂದೆ ವಿಶಾಲು ನಮ್ಮ ಮದಿಮೆ ಅಪ್ಪನು ಮದಿಮೆ ಅದು ನಮ್ಮ ಹನಿಮೂನ್ಗೂ ಸಿಂಗಾಪುರ್ಗೂ ಬಂಡೆ ಇಚ್ಛೆ ಸಿಂಗಾಪುರ್ ಆತ ದೂರ ಬೋಬ್ ನೆಡ್ದು ಮೂಲೆ ತೂತು ಪೋತು ನೆಟ್ಟಿತ್ರ ತಾಳ ಪಂಡನ ಅವೇ ಮೂಲೆ ರೂಮ್ ಮಿನಿ ತೂತು ಮೂಲೆ ರೂಮ್ ಅಂಚ ಅಂಚ ಮತ್ತೆ ವಿಶಾಲು ಎಲಂಜಿ ಮದಿಮೆ ಅಪ್ಪನು ನಮ್ಮ ಕೊಂಚ ಜೋಕುಲು ಏಕೆ ಬೋಡವ್ಯಾ ಕೇಜಿ ಗೀತಿಗೆ ಕುಕ್ಕತ್ತು ಜೋಕುಲು ಚೋಕುಲ ಜೋಕುಲು ಪತ್ತಿಯಾವ ಪದ್ರಾಡಿಯಾವ ಪತ್ತಿಯಾವ ಪದ್ರಾಡಿಯಾವ ನೆಟ್ಟು ಸುರುಟು ಒಂಜಾವ ತಾಳ ಪಂಡನ ಕಾಲಿಚ್ಚಿ ಒಂಜ ಒಂಜ ಒಂಜ. ಈಗ ನನ್ನ ಮದ್ಮೆ ಆಪಿನಾರತ್ತ ಅಂದೆ. ನಾನು ಎರಡು ರೆಡ್ ಕ್ವಶನ್ ಕೇಳುವೆ ಕ್ವಶನ್ ಆ. ಕೇಳಿಂಗ್ ಸುಲಭ ದತ್ತ ಸುಲಭ ನೇ ಕಲ್ಸಕ್ಕರ ತಿಂದಂಡ ಓ ನೀರಾಪಂಡಿ ಕಪ್ಪ ಏರ್ ಬಂಡಿನಿ ಕಲ್ಸಕ್ಕರತ್ತ ತೊಂಡೆ ಬಣ್ಣ ನೀರಾಪ್ತಿ ರಡ್ನೇತ ಸೆಕೆಂಡ್ ಸೆಕೆಂಡ್ ಇದು ಸೆಲೂನ್ ಗೋಬರ್ ಕುಜಾಲ್ ದಪ್ಪರ ಅಂದೆ. ಆ ಸೆಲೂನ್ ಸುರುಟು ದಾದ ಬಾಡಿ ಬಲ್ಲೆಗೆ ಬೊಲ್ದು ಕುಂಟು ಬಾಡಿ ಆ ವೀರ್ನ ಪುನೋಕು ಫ್ಯಾನ್ ಸ್ವಿಚ್ ಮಾಡ್ತೀನಿ ಬೇಕತ್ತ ಸೈಪರ ಇರ್ಬೇಕ ಸೆಲೂನ್ ಬಾರಿ ಸರಳ ಅಯ್ಯೋ
ತಾಗನೆ ಬಾರಿ ಸರ್ಲೆ ಸರ್ಲೆ ಸರಿ ಆಗಿ ಮಗೆ ವಿಸಲು ಬೇನಂಡ ಬೇನೆ ಬೇನಂಡ ಎಂಕಾಕು ನಿಕ್ಕಾಕ ಸಣ್ಣ ನಮ್ಮ ಹಾಕಿನ ವಿಸಲು ಹಾಕಿನ ಅತ್ಯಾನ್ ಕುಟ್ಟಿನಿ ಯಾರಿದ್ದೆ ಕೈತಲ್ ಬಲೆ ಚೂರ್ ಕೈತಲ್ ಬಲ ಬರ್ಚಿ ಹೇ. ಎಂಕ ದಾದನ ಜ್ವರ ಬತ್ತಿಲ್ಲ ಕಾಪುಂಡಿ ಜ್ವರ ಓಲಿ ಆತು ಬೇ ಇಲ್ಲದೆ ಯಾಕೋ ಬಿಸಿ ಬಿಸಿ ಮಳೆ ಬೀಳದೆ ಯಾಕೋ ಹಸಿ ಹಸಿ ಎದೆ ಬಡಿತವೆ, ಇಲ್ಲದೆ ಆಯ್ ಓಡಿಲ್ಲ ತದ್ದು పోయింది మే ఆయ ఓడిలే తదు పోయింది ఇత్తడానులే అంచనే ఓయికల కాపు చేరు మస్తు పాస్ట్ దే ఆయన బుద్ధి పూరా ఆలాతను ఐకే ఆయ సరియావడు పందు నమ్మ ఇంబెనే ఏస పాడపది మొదలే ఆయన నన్న వా పొన్నులెన్న కృష్ణ దృష్టిలు తీయరబల్లి, అన్న. ఆయన మరల దాదొండ ఇనికి పూర బుడోడు అదన్న. పూర బుడోడు అట్లా అంకుల దాని తాతమ్మ నిన్నమ్మ చూసున్నావు బాబు ఓ ఏతొంది ఆచడి బత్యాది ఆహా నాగే వేడిన మధ్య మేడుందు ఆహా ముసుని కొడుతు మధ్య మల్తరత్తే బాబు నమ్మ ఈ ಬೇಜಾರು ಮನ್ಪೊಚ್ಚಿ ನಿನ್ನ ಈ ಪೊಣ್ಣ ಮರಲು ಪೋಡೇ ಪಂದು ಎಂಕುಲು ಈ ನಾಟಕ ಮಂದಿದಿನ ಮಾರ ನಮ್ಮೆ ಓವೇ ಪೊಣ್ಣ ನಾವಡು ಕೆಟ್ಟ ದೃಷ್ಟಿ ತೂವಚ್ಚು ಮೇ ಈ ಸರಿಯಾವಡು ಮೇ ಸರಿಯಾವಡುಂದ ಮದುಮೆ ಪಂಪಿನ ಒರಿಯಾನತ್ತನ ಒರಿಯಾನ ಲೈಫುಡು ಒರನೆ ಹಾಪಿನ ಮೇ ಅವು ತಿನ್ನೋಲಾಂಡ ಐಕ್ ಮದುಮೆ ಬಂದು ಪಂಪು ಜನ ಗೊತ್ತಾಗದ ನಾನಾಂಡಲ ಸರಿಯಾಲ ಗೊತ್ತಾಗದ ಸಾಟಿ ಬಿಡಿದ್ರಿ ಒಂಜಿ ಪೊಣ್ಣನ್ ಕೊರ್ನಾಗ ಆ ಇಲ್ಲದ ಆನ್ ಎಂಚೊಪ್ಪು ఆయన ಬಗ್ಗೆ ರಟ್ಟ ತಿಳುವಳಿಕೆ ತಿಳಿದ್ರೆ ನಮ್ಮ ಪೊಣ್ಣು ಕೊರಡು ಮೇ ಐಕ್ ನಿಕ್ಕಂದು ಎಂಗ್ಲೆ ಏಸ ಕಟ್ಟಾಯನ ఆయన ಗೊತ್ತಾನತ ಅರ್ಥ దాతమంతమే ఎన్న మగకి దాతమే పట్టు పడి దాదా పని అని తలిపాలే పంజార తలిపులే తలిపాలే వాట్ కామెడీ తలిపాలే పంచి నెల్లికి తలిపులే తలిపాలే పంజార తలిపులే తలిపాలే వాట్ కామెడీ IPL ಮ್ಯಾಚ್ ನಡ್ತೊಂದು ಈ ಪೊರ್ತುಡು ಮೊರಣಿದೆ ಗೆಡ್ ಚಿಯರ್ ಗರ್ಲ್ಸ್ ದ ಒಂಜಿ ಕುಸಲ್ ಮಲ್ತದ ಇಡೀ ಲೋಕಡೋರ್ಮೆ ತುಳುವೆರೆ ತೆಲ್ಪಾದಿಂಚಿತ್ತಿನ ಫ್ರೆಂಡ್ಸ್ ಮಂಗಳೂರು ಮೊಕಲ್ನ ಕೂಟ ಇನಿ ಕುಡಲಾತ ತೆಳುವೆರೆ ತೆಲ್ಪಾಂಡು ಅಕಲ ಪೊರ್ಲ ಗಂಟದ ಚಾತುರ್ಪುದ ಬಗೆಟ್ ನಮ್ಮ ತಾಟಿಡು ಉತ್ತರ ಕುರ್ಕ ಬಂದಳ ಮತ್ತೆ ತೀರ್ಪುಗಾರರ ಉತ್ತರಕ್ಕೆ ಅನ್ನೋ ಚಿತ್ರ ಪೊರ್ತು ಸುರುಟು ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ Ranjan, Praveen, hats off. ಥ್ಯಾಂಕ್ ಯು ಸರ್ Marishokatande, Praveen, Ranjan, Nikulu, as always, Nikulu Edethara, Nikulu Nottugu, Serdina Prashantla Jagdishla. Even you two have done well. It enku onji ಖುಷಿ ಆಯ್ನಿ ಒಂಜಿ ಅಪ್ಪೆ ಪಂಡಿನ ಪರಕ್ಕೆ ಅವು ಒಲ್ತುರ್ದು ಕೋಟಿ ಚೆನ್ನ ಹೇಳ್ದ ಅವರೊಂದು ಎಂಚೆ ಸೇರಿಸಾದು ಬಿಟ್ಟಿಯಲ್ಲ ಭಾರಿ ಶೋಕ ಆಗ್ತದೆ ಅವತ್ತಂದ ಕೆಲವು ಕುಡಂಜಿ ಸಾಂಗ್ಲ ನೆಕ್ಕೋಸ್ಕರ ಮಂತದಾರ ತೋಜುಂಡು ಇತಿ ಸರ್ ಅವು ಫಿಲ್ಮ್ ಅದ ರಂಗ ಫಿಲ್ಮ್ ಅದ ಅಂದ ಸೊ ಆ ಸಾಂಗ್ ಅಂದಿ ಒಂದು ಈ ಸ್ಟೋರಿ ಮಾಡ್ತಿದ್ದೀನಿ ಓಕೆ ಓಕೆ ಭಾರಿ ಶೋಕ ಆತಂದ್ರೆ ಪ್ರತಿಯೊರೆ ನಿಖಲ್ನ ಕೆಲವು ಪಂಚಸ್ಲ ಭಾರಿ ಕ್ಲಾಸ್ ಆತಂದ್ರೆ ಈವನ್ ಉದ್ದ ಕುಜಲ್ದು ಇದು ಐಕ್ ತಕ್ಕ ಕಾಸ್ಟ್ಯೂಮ್ ಪಾಡ್ದೇರು ಅವಲ ಭಾರಿ ಶೋಕ ಆತನ ಪಕ್ಕ ಈ 1960s ರಾಕ್ ಆ್ಯಂಡ್ ರೋಲ್ ಸ್ಟೈಲ್ ಇಡಾತನ ಎವ್ರಿಥಿಂಗ್ ವಾಸ್ ಗುಡ್ ಪ್ರತಿ ಒಂಜಿ ಎಡ್ಡೆ ಆತನ ನಿಜ ಬಂದ್ಬಿಡಣ್ಣ ಸ್ಟೇಜನ್ನು ಪರ್ತು ಬಾಡಿ ಶಿವಶರಣ್ ಶೆಟ್ಟಿ ಪಾತ್ರ ಬಂದಿರ ಅಪ್ಪೆ ಪಂಡಿನ ಪರಕ್ಕೆ ಕೋಟಿ ಚೆನ್ನದ ಸಿನಿಮಾದ ಪೊರ್ಲುದ ಒಂಜಿ ಸಾಲವು ಆ ಕೋಟಿ ಚೆನ್ನೈ ಫಿಲ್ಮುಡು ಆ ಸಿನಿಮಾಡು ಅಭಿನಯ ಮಲ್ದಿನಾರು ಕೋಟಿ ಅದ ಚೆನ್ನೈದ ಅಭಿನಯ ಮಲ್ದಿನ ಶೇಖರ್ ಕೋಟ್ಯನ್ರು ರಾಜಶೇಖರ್ ಕೋಟ್ಯನ್ ರೀತಿ ದಾದಾ ಪನ್ಪೇರಿಕೆ ಅನ್ನೋ ಚಿತ್ರ ಪಡ್ತು 4 ಜನಲ ಭಾರಿ ಶೋಕ ಮಲ್ತಾರೆ ನೀಗಳು ಫಸ್ಟ್ ಆಫ್ ಚೈನೀಸ್ ಗರ್ಲ್ಸ್ ಬಂದಾಗನೇ
ಶಾಕ್ ಕೊರ್ದು ಬಿಡ್ತಾರೆ ನಿಗುಲು ಬೇಕಿಂದ ಯಾನ್ ಎಂದಿದ್ದಲ್ಲ ಬೇತೆ ಉಪ್ಪು ಲೈನ್ ಪೋಂದುವ ಅಮ್ಮೆ ಮಗ ಎಂದು ಗೊತ್ತು ಯಾನ್ ಎಂದಿನ ಹೊಲದಲ್ಲ ಮೇರೆ ಡ್ರಾಪ್ ಮಲ್ಪೇರು ನಿಂದಿದ್ರಿ ಚೈನೀಸ್ ಪೊಂದು ನಾನು ರೇಟ್ ಕೇಂದು ಭಾರಿ ಶೋಕ ಫಸ್ಟೇ ಶಾಕ್ ಕೊಡ್ತಾರೆ ಮಾತಾರೆಗಳ ಅಂಚ ಭಾರಿ ಶೋಕ ಅಂಡು ಬಾರಿನಾಗ ಅವು ಬಣ್ಣದ ಪೇಜ್ ಆತ್ಲಾಕಿ ಒಂಜಿ ನಮ್ಮ ಕೋರೊಟ್ಟಿ ತಮ್ಮನ ತಿನ್ಲಿಕ್ಕೆ ಕಾಂಡು ಆತ್ಲಾಕಿ ನಿಕ್ಕಲು ಮಲ್ತಾರೆ ನಿಗಳು ಭಾರಿ ಶೋಕ 4 ಜನ ಅಂತೆಲ್ಲ ಭಾರಿ ಲಾಕಿದ ಒಂದು ಅಂಚೆನೆ ಮುಸುಂಬಿದ ಜ್ಯೂಸ್ ಬಾರಿ ಮುಸುಂಬಿದ ಜ್ಯೂಸ್ಲೆಲ್ಲ ಹಾಕುತ್ತಂಡು ಅಂಚೆ ನೀವು ಲಾಸ್ಟ್ ಕ್ಲೈಮ್ಯಾಕ್ಸ್ ಭಾರಿ ಶೋಕ್ ಕೊರಿಯರ್ ನಿಕ್ಕು ಭಾರಿ ಶೋಕ್ ಕ್ಲೈಮ್ಯಾಕ್ಸ್ ನಿಕ್ಕಲು ನಿಕ್ಕು ವರ್ಕೌಟ್ ಮಾಡ್ತಾರೆ ಜನಕಲೆಗೆ ಒಂಜಿ ತೆರಿಯುನಂಚಿನ ಒಂಜಿ ವಿಷಯ ನನಗೆ ಒಂಜಿ ಆನ್ ಪೊದ್ದುತ್ತ ವಿಷಯ ಪಾತ್ರನ ವಿಷಯ ಅವು ಒಂಜಿ ಕ್ಲೈಮ್ಯಾಕ್ಸ್ ಭಾರಿ ಶೋಕ್ ಗೊತ್ತುಂಡು ಅಂಚೆ ನೀವು ಭಾರಿ ಲಾಯ್ಕ್ ಮಾಡ್ತಾರೆ ಭಾರಿ ಆಲ್ ದ ಬೆಸ್ಟ್ ದೇವ್ರು ಎಡ್ಡಾಲ್ ಪಡ್ ಮಾತಾಡಿ ಭಾರಿ ಶೋಕ ಸ್ವಲ್ಪ ಕೋಟೆನ್ರಿಗೆ ಈತ ವಿಜಯ ನೆರಗಿಂಚಾಡು ಭಾರಿ ಶೋಕದ ಸ್ಕ್ರಿಪ್ಟ್ ಹೆಂಗೆ ರಡ್ ಸರ್ತಿ ಲಕ್ಕದ ತಾಟಿ ಬಿಟ್ಕೊಂಡು ಮನಸ್ಸು ಸತ್ಯ ಎನ್ನ ಲೆಕ್ಕೋಡು ಇನ್ನೀತ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ಎನ್ನ ಲೆಕ್ಕೋಡು ಆ್ಯಂಡ್ ಬೊಕ್ಕ ನೆಟ್ ದಾದ ಗೊತ್ತುಂಡೆ ಇವು ಪೂರ ನೆಟ್ ಮಂತ ನಿಖಿಲ್ ಸೂಡು ಒಂದು ಚೈನೀಸ್ ಒಂದು ಬೇತೆನೆ ಸ್ಟೋರಿ ಲಕ್ಕತ್ತಂಡು ಬೊಕ್ಕ ಬೇತೆನೆ ಒಂಜಿ ಸ್ಟೋರಿ ಕಂತಾರೆ ಎಂಟ್ರಿ ಚೈನೀಸ್ ಬೊಕ್ಕ ಎಂಟು ಪದ್ಯ ಎತ್ತಂಡು ಒಂಜಿ ನಿಗುಲ್ ಪದ್ಯ ಕೋಟಿ ಚೆನ್ನೈನ ಬೊಕ್ಕ ಅವು ಪೂರ ಮಿಕ್ಸ್ ಮಂತದ್ದು ಭಾರಿ ಶೋಕ ಆಗ್ತದೆ ಎನ್ನ ಲೆಕ್ಕೋಡು ರಂಜನ್ ಇನ್ ದ ಟೀಮ್ ಇಸ್ ಸ್ಟಾರ್ ಟುಡೇ ಆ್ಯಂಡ್ ರಂಜನ್ ಕ್ಯೂಟ್ನೆಸ್ ಒಂಜಿ ಪೊಣ್ಣನ ಆ್ಯಕ್ಟಿಂಗ್ ಭಾರಿ ಶೋಕ ಆಗ್ತಾನೆ ಎನ್ನ ಲೆಕ್ಕೋಡು ಐ ಥಿಂಕ್ ಅವನು ಮಸ್ತ್ ಗಮ್ಮತ್ ಆಂಡ್ ಐ ಥಿಂಕ್ ಎವ್ರಿಥಿಂಗ್ ವಾಸ್ ಪವರ್ ಪ್ಯಾಕ್ಡ್ ಶೋ ಒಂದು ಪರ್ಫಾರ್ಮೆನ್ಸ್ ಐ ಥಿಂಕ್ ಆ್ಯಂಡ್ ಕಲಿ ನಿಖಲ್ ಒಂದು ಕೈ ಮುಗಿನು ನಿಖಲ್ ಈ ಸರ್ತಿ ಬಲೆ ತೆಲ್ಬೇಕ್ 2 ಭಾರಿ ಶೋಕ್ ಪರ್ಫಾರ್ಮೆನ್ಸ್ ಮಾಡ್ತಾರೆ ನಿಖಲ್ನ ಪೋಯ್ ಸರ್ತಿ ಚೇರ್ ಲೀಡರ್ಸ್ ಆಲ್ಸೋ ವಾಸ್ ದ ಬೆಸ್ಟ್ ಎನ್ನ ಲೆಕ್ಕೋಡು ಪೋಯ್ ಸರ್ತಿಲ್ಲ ಅಂಚೆನೆ ನನ್ನ ಫೈನಲ್ಗೆ ತಿರ್ತು ಬರೋಚ್ಚು ನಿಖಲ್ ಪೋಯ್ ಸರ್ತಿ ಸುರುಡು ಮಲ್ತದ ಬಕ್ಕ ಕಡೆಗೆ ಪೀದಾ ಬರ್ತಾರೆ ಅಂಚದು ನಿಖಲ್ ನನ್ನ ಫೇವ್ರೆಟ್ ಟೀಮ್ ಆ್ಯಂಡ್ ಐ ಆಲ್ವೇಸ್ ವಿಶ್ ದಟ್ ನಿಖಲ್ ಪಂಡೆ ಹೆಂಗೆ ನಿಖಲ್ ಗಲ್ಫ್ ಕಂಟ್ರಿಗೆ ಪತ್ತ ಮಸ್ತ್ ಮನಸ್ಸುಂಟು ಸೊ ಕೀಪ್ ಇಟ್ ಅಪ್ ರಾಕಿಂಗ್ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ದ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಆಫ್ ದ ಡೇ ಟುಡೇ ಆಲ್ ದ ಬೆಸ್ಟ್ ಸ್ವಲ್ಪ ಬಂದಿಲ್ಲ ಒಂದು ಇನ್ನಿತ ಕುಸಾಲ್ದಾಗೆ ಕುಡಲಾತ ಪೆರ್ಮದ ಕುಸಾಲ್ದ ಕಲಾವಿದರು ಬರ್ರೆವಲ್ಲರು ನಿಖಲಿನ ಬಂಜಾರ ತೇಲ್ಪಾರವಲ್ಲರು ಕರ್ಲ್ ಅರ್ಕಲ್ ಬೂರ್ಲೆಕ್ಕ ತೇಲ್ಪಾರವಲ್ಲರು ಕಾದೊಂದುಪ್ಪಗ Malatali pale